ಸ್ವರ್ಗ ಸ್ವರ್ಗ ಈ ಸ್ವರ್ಗಡ ಒಂಜಿ ಪಡ್ಕೆ ಆಯ್ತು ಜಿನ ಒಂದು ಮಾರೆ ಮನಸ್ಸು ಗೌರವ ನೆಮ್ಮದಿ ಅಪ್ಪಂದು ಡ್ರೋನ್ ಶಾಟ್ ತುಲೆ ಮಸ್ತ್ ಜಾಲಿ ಉಂಟು. ವೆಲ್ಕಮ್ ಬ್ಯಾಕ್. ಕಂಬಳ ಬರೀ ಕ್ರೀಡೆ ಅಲ್ಲ, ಅದು ನಮ್ಮ ಸಂಸ್ಕೃತಿ. ಇನ್ನು ಒಂಜಿ ಹೊಸ ಜಾಗಕ್ಕೆ ಪೋನಲ್ಲ ವಿತ್ ಮೈ ಫ್ರೆಂಡ್ ಚೇತ್ಸ್ ಎಲ್ಲೋ ಬೀಸ್ಟ್ ಎಂಕ್ಲನ ಎದುರುಡ್ಲೇರು ಜನ ರಡ್ಡು ಹರಡ್ದಕ್ಕ ಪೋಯ್ ಬನ್ನೊಂದಿಲ್ಲೇರು ಹೆಂಗೆ ಪುರ್ಸತ್ ಆತಜ್ಜಿ. ಸೊ ಇನಿ ಕಿದಾಡ್ದ ಫುಲ್ಲು ಚಳಿ ಉಂಡು. ಕಾರ್ಕಳ ಒಂಜಿ ಬ್ರೇಕ್ಫಾಸ್ಟ್ ಅಂಡ್ ಬಾರ್ ಶೋಕದ ಬ್ರೇಕ್ಫಾಸ್ಟ್ ಇಡ್ಲಿ ವಡ ಬೊಕ್ಕೊಂಜಿ ಪಲಾವ್ ಎದುರ್ದ ಗಾಡಿದ ಲೈಟ್ದ ಬಲ್ಪು ಮಸ್ತ್ ಬಂಗ ಆಪುಂಡು ಬರ್ರೆ ಒಂಜಿ ಐನಾತು ಬೇಗ ದೇವರ ಎತ್ತಾಂಡ ಒಂಜಿ ಫಾಗ್ ಲೈಟ್ ಪಾಡೋಡು. ಒಂತ ಚಳಿ ಉಂಡು ಬಟ್ ಮಲ್ಲೆಜ್ಜಿ ಎಡ್ಡ ವೆದರ್ ಜಾಲಿ ಜಾಲಿ ವಾಜ್ವಾಲಿ ವಾಜ್ವಾಲಿ. ಫಸ್ಟ್ ಫ್ಯೂಯಲ್ ಒಂಜಿ ಫಿಲ್ ಮಂತೊನ್ಗ ಫ್ಯೂಯಲ್ ಉಂಡು ಬಟ್ ಆಂಡಲ ಸೇಫರ್ ಸೈಡ್ ಫುಲ್ ಮಂತೊನ್ನ ಬೆಸ್ಟ್. ಬಲ್ಪಗೆ ಆಲ್ಮೋಸ್ಟ್ 5 o'clock ಬಿದಾಡ್ದ 5:30 ಆತಂಡು. ಸೊ ಇತ್ತೆ 6:30 6:50 ಅವನು ಬತ್ತಂಡು 6:30ಗೆ ಒಂಜಿ ಬ್ರೇಕ್ಫಾಸ್ಟ್ಗೆ ಬ್ರೇಕ್ ಕೊರಿಯ ಕೊಂಚ 50 ಹಿಡ್ದು ಕೊಂಚೇತು 20 minutes ಬ್ರೇಕ್ಫಾಸ್ಟ್ಗೆ. ವಾವ್ ಚಳಿ ಒಂದುಂಡು. ಪೆಟ್ರೋಲ್ ಪಂಪ್ ಬನ್ನೆಟ್ಟ ಒಂಜಿ ಗ್ಲೌಸ್ ಕೂಡ ದೆಪ್ಪಡತ್ತ ಒಂದು ಪಾಡ್ದಜ್ಜಿ ಇತ್ತ ಚಳಿ ಒಂದುಂಡು ಕೈ ಪೂರ ದೇವ ಚಳಿ ಇಟ್ಟು ದಾಳವಲ್ಲಿಯಪ್ಪ. ಓ ಇತ್ತ ಚಳಿ ಫೀಲ್ ಒಂದು ಹೆಂಗೆ ಯಾಕಡೆ ಉಂಟಲ್ಲ ಗೊತ್ತ ಒಂದು ಇಜ್ಜಂಡು. ಮೋಸ್ಟ್ಲಿ ಕೈ ಐಕ್ಯ ನಾನು ಇಂಚಂಚ ಉರ್ದುನು ನಮ್ಮ ಚಳಿ ಅವರ ಬಲ್ಲಿಂದ ಒಂದು ಇತ್ತ ಕೈಗೆ ಕರೆಕ್ಟ್ ಚಳಿ ಫೀಲ್ ಒಂದುಂಡು ಒಂಚ ಅದು ಇಡೀ ಬಾಡಿ ಪೂರ ಚಳಿ ಚಳಿ ಚಳಿ. ವಾವ್ ತೋಜುಂಡ ವಾಟ್ ಅ ಬ್ಯೂಟಿಫುಲ್ सीन. देखो देखो उधर देखो अच्छा है. पया पया ರೆಡಿ ಆಗ್ತಾರೆ ಫುಲ್ ವರ್ಡ್. ಹಾಂ ಕಾರ್ಡ್ ಉಂಡತೆ ಜೈ ಬಜರಂಗಬಲಿ. ದಾದಾಂಡು ದಾದಾಂಡು ಅಂದ ಗತನೋಡ ಏನೋ ಗಾಡಿ ನಂಬರ್ ಇಜ್ಜಿ ಮಾರೆ. ಹಾಂ ಓಕೆ ನೈಸ್ ಪ್ಲೇಸ್. ಒಂಜಿ ಮಾರ್ನಿಂಗ್ ರೈಡ್ ಬಾರ್ ಶೋಕದ ಖುಷಿ ಒಂದುಂಡು. ದಂಚುಂಡು ಬ್ಯೂಟಿಫುಲ್ ಮೈಂದ್ ಆತುಂಡು. ವಾವ್ ಚಳಿ ಉಂಟು ಮಾತ್ರ ಸಕ್ಕ ಚಳಿ ಉಂಟು. ಹಾಂ ಎಡ್ಡೆ ಎತ್ತನಲ್ಪ
ಅಂದು ಹಾಂ ಆ ಗ್ಲೌಸ್ ಪಾಡ್ನೈಟ್ ಒಂದು ಚೂರು ಅಂಡ್ಲ ಬದುಕ್ಯ ಅಂಚು ಬೆಟ್ಟನೆ ತೋಜೊಂದಿಜ್ಜು ಫುಲ್ಲು ಮೈಂದಿಡು ಫುಲ್ಲು ಮೈಂದು ಕವರ್ ಆತನ ಅಲ್ಪ ಫುಲ್ ಬೆಟ್ಟ ಉಂಟು ಅವು ಫುಲ್ ಮೈಂದು ಕವರ್ ಆತನು ವಾವ್ ಇಂಚಿನ ಸೀನರಿ ಮಾರೆ ಓ ಸ್ವರ್ಗ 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 ಸ್ವರ್ಗವಂತ ಸ್ವರ್ಗ ಈ ಸ್ವರ್ಗಡೊಂಜಿ ಪಡ್ಕೆ ಆಯ್ತು ಜಿ ನಾವೊಂದು ಮಾರ ಮೈ ಪಡಿತೆ ಕುದುರೆಮುಖ ಸ್ವರ್ಗಡಿತ್ಲೆಕ್ಕ ಅಂದ್ತಂಡು ಹಾ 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 ಲಾಸ್ಟ್ ಟೈಮ್ ಅವರ ಬರ್ನಾಗ ಇಂಚನಿತ್ತು ಮಾರ ವೆದರ್ ನಟೆ ಓಹೋ ವಾಜ್ವಾಲಿ ವಾಜ್ವಾಲಿ ಮೂಲು ಚೆಕ್ ಪೋಸ್ಟ್ ಎಂಟ್ರಿ ಅನ್ನೋ ಕೊಂಚ ಕಾರ್ಡ್ ಕೊರ್ಪೇರು ಅವು ಆನ್ ಟೈಮ್ ನಮ್ಮ ಅವಳು ರೀಚ್ ಔಡು ಇದನ್ನು ಫೈನ್ ಪಾಡುವೇರು ಸೊ ಅದಕ್ಕೋಸ್ಕರ ಮೂಲು ಜಾಸ್ತಿ ನಮ್ಮ ಫೋಟೋಶೂಟ್ ಪೂರ ಮನಪಲಕ್ಕಿಜ್ಜಿ ಅವು ಫೋನಾಗನೆ ಪಂಡೇರು ಅಲ್ಪ ಅಲ್ಪ ಎಂಟ್ರಿ ಅನ್ನಗನೆ ಕ್ಯಾಮರಾ ಪೂರ ಯೂಸ್ ಮಾಡಿ ಪರಿಜ್ಜಿಂದು ಮಂಜಿ ಅಜ್ಜಿಸುಂಟಿ ರೂಲ್ಸ್ ಮಾರೆ ಚಳಿ ಇಟ್ಟು ಮಾತ್ರ ಎಂಕ್ಲ ನಚ್ಚೇತ್ ಎಲ್ಲೋ ಇಷ್ಟಕ್ಕೆ ಮೂಂಗ್ ಕೂಡ ಅರಿಯೋಂದುಂಡಿಗೆ ಚೆಲ್ತಂದಲ್ಲಿ ದಾಲಾಡ್ ಸ್ವರ್ಗಡ ಒಂಜಿ ಪಡಿಕೆ ಹೋಯ್ತು ನನ್ನೇ ಜ್ವಾಲಿ ಹಾ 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 ಜಾಲಿ ವಾ ಜ್ವಾಲಿ ಒಂದೊಂದು ದೊಡ್ಡ ಮಾರ ಸ್ಟ್ಯಾಂಡಿಂಗ್ ಒಂಚೂರು ಎತ್ತರ ಬರ್ಡು ಒಂದು ಚೂರು ಎತ್ತರ ಬರ್ಡು ಹಾಂ ನವರಂಧ್ರಗಳು ಐಸಾಗಿದೆ ಅಯ್ಯಯ್ಯೋ ದೇವರೇ ಛಕ್ ಎಂಚನ ಚಳಿ ಮಾರೆ ಊಫ್ ಹೂಂಕುಡು ಶೀತ ಹರಿಯರ್ ಸ್ಟಾರ್ಟ್ ಆಂಡ್ ಹೂಂಕುಡು ನೀರು ಬರಂದು ಮಾರೆ ಆಡು ಹೆಜ್ಜಿ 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 ಫೋಟೋ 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 ಹತ್ತಿರ ಹಾಂ ಯವ್ವ ಫೋನ್ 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 ಅಯ್ಯಯ್ಯೋ ನಾನು ಬಾ ಫೈನಲಿ ಒಂತ ದೊಂಬು ಬತ್ತನ ಮಾರೆ ಇಜಿನ್ ನಾನು ಚಾಲಿ ಇಟ್ಟು ಮರ ಕಟ್ಟ ಸೈತ್ಯ ಬೋತ್ವಾ ಓ ಇಂಚಿನ ಚಳಿ ಭಯಂಕರ ಇತ್ತು ಚೆಕ್ ಪೋಸ್ಟ್ ಎಂಡ್ ಅಂಡ್ ಸೊ ಕಾರ್ಡ್ ಕೊರಿಯ ರಿಟರ್ನ್ ಬಂದ ಕಾರ್ಡ್ Look left, look right. And I come with a hook right. Hook right, hook right.
This what the angles look like. Way up, stood high, taking the view when it look right. And oh, it's the good life, whipping the sauce when I cook like. Look left, look right, yeah, yeah. Come with a hook right. Hook right, hook right, hook right. Make all the man them look twice. I'm way up, stood high, but I've been in the field like Suge Knight. And they know this took time. This what a legacy look like. This what a come with a hook right. And I come with a hook right. And I come with a hook right. And I come with a come with a and I come with a hook right. And I come with a hook right. And I come with a hook right. And I come with a come with a taking the view when it look right. And oh, it's the good life, whipping the sauce when I cook like. Look left, look right, yeah, yeah. Come with a hook right. Hook right, hook right, hook right. Make all the man them look twice. I'm way up, stood high, but I've been in the field like Suge Knight. And they know this took time. This what a legacy look like. This what a and I come with a hook right. And I come with a hook right. And I come with a hook right. And I come with a come with a ಕಳಸದ ಚಾ ತೋಟಡೊಂಜಿ ಬ್ಯೂಟಿಫುಲ್ ಸೀನರಿ. ಡ್ರೋನ್ ಶಾಟ್ ತುಲೆ ಮಸ್ತ್ ಜಾಲಿ ಉಂಟು. ಅಡ್ಡ ವ್ಯೂ ಮಾತ್ರ ದಾಲಾಡ್. ವಾವ್, ಇಂಚಿನ ಒಂಜಿ ಮಾರ್ನಿಂಗ್ ರೈಡ್ ಇಂಚಿನ ಪೂರ ಸೀನರಿ ತಿಕ್ಕನಾಗ ಮನಸ್ಸುಗಾರ ನೆಮ್ಮದಿ ಹಾಕೊಂಡು ಬರ್ಸೋಕೊಂಡು ವ್ಯೂ ಮಾತ್ರ. ಒಂಜೊಂಜೆ ಟೂರಿಸ್ಟ್ ಪೂರ ಬರ್ತೀರಿ ನಡೆ ನಡೆ ಪರಪುಜಿ ಅಂತ್ಯೋ ಕುಂಟಿ ಮಾರೆ. What happened? Murch. ನಿಮಿಷ ಎಲ್ಲರೂ ಕಳಸ ಟೀ ಎಸ್ಟೇಟ್ದ ಸೀನರಿ ಮಾತ್ರ ಸಖತ್ತಾದಿತ್ತು. ಡ್ರೋನ್ ನೋಡಿ ತೂವಲ್ಲಿ ನಿಕ್ಲೇಗ ಇನ್ನು ಮಸ್ತ್ ಬ್ಯೂಟಿಫುಲ್ ಆದ ಬತ್ತಂಡು. ಒಂಜಿ ಬೇಜಾರದ ಸಂಗತಿ ದಾದ ಬಂಡ ಡ್ರೋನ್ ಫ್ಲೈ ಆಪ್ನೆ 15 ಮೀಟರ್ ಹೈಟ್. ಆ್ಯಕ್ಚುಲಿ ಅಂಡರ್ 249 ಗ್ರಾಮ್ದ ಒಂದು ಡ್ರೋನ್ ಒಂದು. ಸೊ ಇಂಡಿಯಾದ ಪರ್ಮಿಷನ್ ಇಪ್ಪನೆ 15 ಮೀಟರ್ ದಯಮಾಡಿ ನಾವು ಇಂಡಿಯಾಗೆ ಬಂದಾಗನೇ ಆಯ್ತಾ ಸಾಫ್ಟ್ವೇರ್ ಆಟೋಮೆಟಿಕ್ ಅದು 15 ಮೀಟರ್ಗೆ ರಿಸ್ಟ್ರಿಕ್ಟ್ ಆದಿಪ್ಪುಂಡು. ಸೊ ಅವೊಂದು ಭಾರಿ ಬೇಜಾರದ ಸಂಗತಿ. ಒಂಥರ ನನ್ನಲ್ಲ ಚೂರು ಹೈಟ್ ಪೋಂಡು ಒಂಜಿ ಅಟ್ಲೀಸ್ಟ್ ಒಂಜಿ 100 ಮೀಟರ್ ಅಂಡೆಲ್ಲ ಕೊಡ್ತಾಡು. 100 ಮೀಟರ್ ಇತ್ತು ಎಡ್ಡ ವ್ಯೂ ತಿಕ್ಕೊಂಡು ನಮಗೆ. ಬಟ್ ಖಾಲಿ 15 ಮೀಟರ್ ದಾದ ಒಂಚೂರು ಎತ್ತರ ಹೋದಾಗನೇ ಹೈಟ್ ಲಿಮಿಟ್ ಎಕ್ಸಿಡೆಡ್ ಅಂತ ಬರ್ಕೊಂಡು. ಸೊ ತೂಕ ದಾದ ನೆಕ್ಸ್ಟ್ ಗೋಲ್ಲ ಕೂಡ ಚೇಂಜ್ ಮನ್ಪೇರದಲ್ಲ ರೆಸ್ಟ್ರಿಕ್ಷನ್ ಗೊತ್ತಿಜ್ಜಿ ಜೊತ್ತೊಂದಲ್ಲ ಒಂಥರ ಡಿಸಪಾಯಿಂಟ್ ಲೆಕ್ಕ ಕಾಣ್ತದೆ. ಬಟ್ ಓಕೆ ಫೈನ್. ವ್ಯೂ ಮಾತ್ರ ಎಡ್ಡೆ ಕೂಲ್ ವ್ಯೂ.